ಜಯಕಿರಣ ಫಿಲ್ಮ್ಸ್ ಒಂದು ಪನಚಿನ ಮಾತ ತುಳುವರೆಗ್ಲ ನಮಸ್ಕಾರ ಯಾನ್ ವಿಶ್ವನಾಥ್ ಕೋಡಿಕಲ್ ಯಾನಿ ನನವರ ಕುಡ್ಲದ ಬಿಗ್ ಸಿನಿಮಾಸ್ ಟುಲ ಮೂಲು ಒಂಜಿ ಹೊಸ ತುಳು ಸಿನಿಮಾದ ಟೀಸರ್ ಬಿಡುಗಡೆ ಕಾರ್ಯಕ್ರಮ ನಡತೊಂದುಂಡು ಆ ಸಿನಿಮಾ ಬೇತೆ ಉಲತ್ ಧರ್ಮ ಚಾವಡಿ ಪಂದ್ ಅಂದ್ ಧರ್ಮ ಚಾವಡಿ ಸಿನಿಮಾದ ಟೀಸರ್ ಬಿಡುಗಡೆ ಕಾರ್ಯಕ್ರಮನ ನಿಕ್ಲೆಗೆ ತೊಜಿಪೋನ ಉದ್ದೇಶಡ್ ಯಾನಿ ಬಿಗ್ ಸಿನಿಮಾಸ್ಗೆ ಬೈದೆ ಬಲೆ ಕಾರ್ಯಕ್ರಮ ಏರ್ ಮತ ಬೈದೇರು ಮೂಲ ದಾದ ಮತ ಆಪುಡು ಬಂದು ತೂಂದು ಬರ್ಕ ನಮಸ್ತೆ ಸರ್. ಧರ್ಮ ದೈವ ಆಗಿದೆ ಮತ್ತು ಧರ್ಮ ಚಾವಡಿ ಒಂದು ಧರ್ಮ ದೈವ ಸೂಪರ್ ಹಿಟ್ ಆಗಿದೆ ನಿಮಗೆ ಮಾತ್ರ ಗೊತ್ತು ನೂರ ರೈತರೇ ಪಟ್ಟಿನ ಪರಿಸ್ಥಿತಿ ನಾವು ಫಸ್ಟ್ ಖುಷಿ ಒಂದು ಇಂದು ಇಂಚನೆ ನಮ್ಮ ಕುಕ್ಕವಳ್ಳಿ ಟೀಮ್ ಅವು ಸೇಮ್ ಟೀಮ್ ತುಂಬನೇ ಟೀಮ್ ಒಟ್ಟಿಗೆ ನೋಡ್ತೀವಿ ಮಾತೆಲ್ಲ ಸಪೋರ್ಟ್ ಮಾಡಿ ಮಾತೆಲ್ಲ ಮತ್ತು ಟೀಚರ್ ಬಿಡುಗಡೆ ಒಂದು ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಂಡ ಇಂದು ಧರ್ಮ ದೈವದ ಕಡೆ ಧರ್ಮ ಚಾವಡಿಯಿಂದ ಸೂಪರ್ ಹಿಟ್ ಬಂದಿಲ್ಲ ನಮಸ್ತೆ ಮಾತಾಡಿಲ್ಲ ಥ್ಯಾಂಕ್ ಯು. ಧರ್ಮ ಚಾವಡಿ ಸಿನಿಮಾ ರಿಲೀಸಾರನ್ನು ಮಾತೆಲ್ಲ ಸಿನಿಮಾ ಥಿಯೇಟರ್ ಹೋದ ಸಿನಿಮಾ ಅಂತೇಳಿ ಕೃಷ್ಣವಾಣಿ ಪಿಕ್ಚರ್ಸ್ದ ನಿತಿನ್ ರೈ ಕುಕ್ಕೋಳಿ ನಿರ್ದೇಶನದ ಧರ್ಮ ಚಾವಡಿದ ಟೀಸರ್ ತೆತ್ತುಯ ಮಸ್ತ್ ಕುತೂಹಲ ಉಂಟು ಟೀಸರ್ ಸಿನಿಮಾ ತೂಪುನಂಚಿನ ಒಂಜಿ ಕುತೂಹಲ ಮಾತಾಡಲ್ಲ ಮುಗಿದಿಪ್ಪು ಖಂಡಿತ ಟೀಮ್ಗೆ ಊರ್ದ ಸಪೋರ್ಟ್ ಉಂಟಾಗ್ಲಿ ನುಳಿಯಾಲದ ಊರ್ದ ಜನಕ್ಕೆ ಧರ್ಮ ದೈವ ಅನ್ನೋದು ಮಲ್ಲ ಮಟ್ಟಡು ಸಪೋರ್ಟ್ ಮಾಡ್ತಾರೆ ನಿತಿನಿಗೆ ಅವೇ ರೀತಿಯ ಸಪೋರ್ಟು ಮಕ್ಕಳಿಗೆ ತಿಕ್ಕಡು ಧರ್ಮ ದೈವಾಗ ಸಿನಿಮಾ ಮಾತ್ರ ಬಿಡುಗಡೆ ಮಾಡ್ಕೊಳತ್ತೆ
ಅವ್ರು ಪ್ರಮೋಟ್ ಎಂಚಮ್ಮಪ್ಪನ ಅವ್ರು ಮಲ್ಲ ಮಟ್ಟದು ಬೆತ್ತ ಬೆತ್ತ ರಾಜ್ಯೋಗು ಬೆತ್ತ ದೇಶದ ಓಡಿ ತಂಡ ಮಾಡ್ತದೆ ಅಟ್ ಯಶಸ್ವಿ ಆಗ್ತದೆ. ಅದೇ ರೀತಿ ಧರ್ಮ ಚಾವಡಿಗಳ ಮಲ್ಲ ಮಟ್ಟದ ಸಕ್ಸಸ್ ತಿಕ್ಕಡು 10ನೇ ತಾರೀಕು ಮಟ್ಟ ಎಂಕುಲು ಕಾಪುಗ ಈ ಎಕ್ಸ್ಪೀರಿಯನ್ಸ್ ಇದ್ರೆ ಮಸ್ತ್ ಮಲ್ಲ ಮಲ್ಲ ವ್ಯಕ್ತಿಗಳು 3 ಕೈತರು ಅದು ನಮ್ಮ ಸ್ಟಾರ್ಟಿಂಗ್ ಮಂತನಾತ್ರೆ. ಸೊ ಫಸ್ಟ್ ಆಫ್ ಆಲ್ ಒಂಜಿ ನಿಮಿಷ ಇತ್ತು ನಮ್ಮ ಟೀಸರ್ ತೂನಾಗನೆ. ಫಸ್ಟ್ ಆಫ್ ಆಲ್ ಆಯ್ತಾ ಆ BGM ವೈಸ್ ದಾದಾನ ಒಂಜಿ ನಮ್ಮ ಕ್ಯೂರಿಯಾಸಿಟಿ ಎಲ್ಲ ತಾಪುಂದಲ್ಪ ದಾದಪ್ಪ ಅಂದು. ಸೊ ನಾನು ಮಸ್ತ್ ಖುಷಿಲ ಒಂದು ತಂಡ ಒಂದು ಕ್ಯಾಟ್ಕ ಪಂಡ ಸಂಸ್ಥೆ ಅಧ್ಯಕ್ಷ ಪೋಸ್ಟ್ ಪಂಡ ತುಳು ಚಿತ್ರ ಎಡ್ಡ ರೀತಿ ಇಡದ ಬೆಳೆಯೊಂದು ಎನ್ನಾಗ ಒಂಜಿ ದಾದಾನ ಒಂಜಿ ಖುಷಿ ಆಗುತ್ತ ನನಾತ್ ಇಂಜಿನ ಎಡ್ಡೆ ಮೂವೀಸ್ ಬರಡು ನಮ್ಮ ಆಲ್ವೇಸ್ ಯಾಪಲ ನಮ್ಮ ಸಪೋರ್ಟ್ ಆದ ಅವೆಲ್ಲಕ್ಕ ಪನ್ಪುಡ ಒಂಜಿ ಪ್ರೊಡ್ಯೂಸರ್ ಆವಡಿಗೆ ಆಸ್ ಎ ಡೈರೆಕ್ಟರ್ ಮಿಕ್ಲಿಗೆ ಎಂದು ಯಾಪ ಪಂಡ ಪ್ರೊಡ್ಯೂಸರ್ ದುಡ್ಡು ಬತ್ತನಾಗ ಇದ್ದು ಡೈರೆಕ್ಟರ್ ಎಂಜ ಪಂಡ ಆಡಿಯನ್ಸ್ ಬತ್ತ ಥಿಯೇಟರ್ ಫುಲ್ ಆದಿತ್ತಂದ ಅಕ್ಲೊಂದು ಫೀಲ್ ಆಪುಂಡು. ಸೊ ಪೂರ ನಮ್ಮ ಕೈಟು ಪುಣ. ಸೊ ಈ ಟೀಮ್ಗೂ ಆಲ್ ದಿ ಬೆಸ್ಟ್ ಪಡೋದು. ಥ್ಯಾಂಕ್ ಯು ವೆರಿ ಮಚ್. ಕುಕ್ವಾಳಿ ಬೇರೆ ಎನ್ನ ಫಸ್ಟ್ ಮದಿಪು ಸಿನಿಮಾದ ಎನ್ನ ಕಥೆತ ತಂಡೊಡಿಕ್ಕಿನಂಚಿನ ವ್ಯಕ್ತಿ ಅರೆಗೆ ದೈವದ ಬಗ್ಗೆ ಇಪ್ಪಿನ ಆಳ ತಿಳುವಳಿಕೆ ಎನ್ನು ಯಾನು ತೆರೆಯುಂದಿನಿ ಐದು ಬಗ್ಗೆ ಐತೆ ಧರ್ಮ ಚಾವಡಿ ನೆಟ್ ಮೆಕ್ಲ ಇಡೀ ಟೀಮು ಎಂಜನ ಒಂಜಿ ಪುಸ್ತಕ ತೊಯ್ಕೊಂಡು ಪನ್ಪಿನ ಪನೊಂದುಂಡು ಮೇಜರ್ ಆದ ಟೆಕ್ನಿಕಲ್ ತೂಡುಂದಾಂಡ ಕ್ಯಾಮರಾ ವರ್ಕ್ ಆರು ಫಸ್ಟ್ ನೋಡ್ಕೊಂಡ ಸಿನಿಮಾದ ಆರ ಪ್ರಯೋಗ ಸುಮಾರು ಎಡ್ಡೆತ್ತು ನೆಟ್ಲ ಬಾರಿ ಶೋಕು ಮಲ್ತೇರು ಬಾರಿ ಒಂಜಿ ಪೊರ್ಲು ಬಾರಿ ಶೋಕದ ಟೀಸರ್ ಉಂಡು ಆತಂದೆ ದಾಯಕ್ ಪಂಡ ಕಟ್ಟಿಂಗ್ ಆವಡು ಎಡಿಟಿಂಗ್ ಆವಡು ಮಾತ ನೆಟ್ಲ ಬಾರಿ ಲಯಕ ಸೈಡಲು ಇದು ಟೀಸರ್ ತೂನಗನೆ ಒಂಜಿ ಮೂವಿ ತೂಕ ಬಂಪನ ಕುತೂಹಲ ಪಟ್ಟೊಂದುಂಡು ದಾಯಕ್ ಪಂಡ ಆತ ಶೋಕದ ಟೀಸರ್ ಕಟ್ ಮಂತರ ಅರ್ ಪನ್ನಕನೆ BGM ಪೂರ ಬಾರಿ ಶೋಕದ ಹೋದದು. ಸೊ ಅಂಚಾದ ಇಂಕಂತೂ ಮಸ್ತ್ ನಿರೀಕ್ಷೆ ಉಂಡು ಐನಾತ ಬೇಗ ಜುಲೈ 11 ಏಪ ಬರ್ಪುಂಡು ಬಂದು. ಸೊ ಇಡೀ ತುಳುನಾಡದ ಮಾತ ನಮ್ಮ ಊರು ಪರವೂರು ದಿಪ್ಪಿನಕಲ್ಲ ಈ ಪಿಕ್ಚರ್ನ ಮಾತೆಲ್ಲ ಇಷ್ಟಪಟ್ಟು ಬಂಪಿನ ಟೀಸರ್ ಬಗ್ಗೆ ಇಂಕ 100% ಧೈರ್ಯ ಉಂಡು. ಮಸ್ತ್ ಖುಷಿ ಆಂಡ್ ದಯ ಬಣ್ಣ ಟೀಸರ್ ಕಟ್ಟಿಂಗ್ ಅಂತೂ ಸೂಪರ್. ಮ್ಯೂಸಿಯಂ ಆವಡು ಕೆಮರಾ ವರ್ಕ್ ಆವಡು ಮಸ್ತ್ ಖುಷಿ ಆಂಡ್ ಭಾರಿ ಅಡ್ಡ ಆತಂದು ಮಸ್ತ್ ಖುಷಿ ಮುಂದಾದ ಬಣ್ಣಗ ಈ ನಮ್ಮ ತುಳು ಇಂಡಸ್ಟ್ರಿಯ ಒಂದು ಚೇಂಜ್ ಉಂಡು ಆದ ಬಣ್ಣ ಜೋನರೇ ಕಥೆಲೆ ನಮ್ಮ ದಿಗ್ವಿಜಯರು ಪೂರ ಮಲ್ಲ ಕುಲ್ಪುರ ಏರ್ಲ ಇದ್ದಾರೆ ಇದೊಂದು ನಿಜವಾದ ಧೈರ್ಯ ಏನು ಪಿಕ್ಚರ್ ಅನ್ಕೊಂಡ ಧರ್ಮ ದೇವ ಪನ್ಪುರ ಪಿಕ್ಚರ್ ಮಂತ್ರ ಸೂಪರ್ ಹಿಟ್ ಮಂತ್ ಗುರಿಯರು ಅಂಚೆ ದಸ್ಕತ್ ಬತ್ತಂಡು ಅವನ್ನ ಸೂಪರ್ ಹಿಟ್ ಆತಂಡು ಐದು ಪಕ್ಕ ಮೀರ ಪಣದ ಚಿತ್ರ ಬಲ್ತೊಂದುಂಡು ಎಡ್ಡೆಡ್ ಸೂಪರ್ ಆವಡು ಮಾತನ್ನ ಸಪೋರ್ಟ್ ಕೊಡು ಈ ಹೊಸ ತರಹದ ಚಿತ್ರಕ್ಕೆ ನೀವು ಸಪೋರ್ಟ್ ಅನ್ಕೊಡು ತಯಾರು ಮಾಡ ತೂಯಿನೇ ತೂಪುನತ್ತೆ ಹೊಸ ಸ್ಟೈಲ್ ಬರೋದುಂಡು ಬಾಸ್ ಮಸ್ತ್ ಖುಷಿ ಆಗ್ಕೊಂಡು ರಮೇಶ್ ಅಣ್ಣ ನಿತಿನ್ ಡೈರೆಕ್ಟರ್ ಭಾರಿ ಖುಷಿ ಆಂಡ್ ಆಲ್ ದ ಬೆಸ್ಟ್ ಪೂರ ಟೈಮ್ ಹಾಕ್ಲಿಕ್ಕಿಲ್ಲ. ಥ್ಯಾಂಕ್ ಯು ವೆರಿ ಮಚ್. ಡೈರೆಕ್ಟರ್ ಸರ್ಗೆ ಹ್ಯಾಟ್ಸಪ್ ಅಂತ ದೇಪನ್ನಗ ಎಂಗೆ ಲೇಪಲ ಸ್ಕ್ರಿಪ್ಟ್ ಪೆನ್ ಪತ್ತನಗ ಕಾಮಿಡಿ ಅನ್ನತ್ತೆ ಎಂಚು ಕಾಮಿಡಿ ಜನಕ್ಕೂ ಎಂಚುಕೊಳ್ಳೋದು ಬಟ್ ಆ ಐದು ಕಾನ್ಫಿಡೆಂಟ್ ಉಳ್ಳೇ ಬಂದಾಗ 80% ಸಸ್ಪೆನ್ಸ್ ದೀದಿ ಆನ್ ಆಡಿಯನ್ಸ್ ಕುಲ್ಲು ಅಂದಿರು ಎನ್ನದರತ್ತೆ ಆ ಆಡಿಯನ್ಸ್ ರೀಚ್ ಆಡ ದೇಪನ್ನಗ ಅವು ರೀಚ್ ಆಂಡ ಎಂಕ್ಲೆಲ್ಲ ಬೇಕು ಸಬ್ಜೆಕ್ಟ್ ಮಲ್ಪೊಲಿ ಪಂಪನಂಗೆ ಕಾನ್ಫಿಡೆಂಟ್ ಉಂಡು. ಸೊ ಈ ವರ್ಷ ಪ್ರೊಫೆಸರ್ ಪನ್ಲೆಕ್ಕನೆ ಇಂಡಸ್ಟ್ರಿ ಒಂಜಿ ಬದಲಾವಣೆ ಆವೊಂದುಂಡು ಮೀರಾ ದಸ್ಕತ್ ನ್ಯೂ ಕೈಂಡ್ ಆಫ್ ಮೂವೀಸ್ ಬರೋದುಂಡು ನೆಕ್ ಪ್ರೇಕ್ಷಕರ್ಲ ಒಂಚೂರು ಬದಲಾವಣೆ ಆವಡ್ ಹಾಕೊಂಡು ದಯದಿದ್ದು ಸಪೋರ್ಟ್ ಮಾಡ್ತದೆ ಧರ್ಮ ಚಾವಡಿ ಆಲ್ರೆಡಿ ಇಂಕ್ ನಿಖಿಲ್ ಗೆಂದುದಾರ ಅಂತ ತೋಜುಂಡು ಯಾಪನ ಒಂಜಿ ಮ್ಯಾಚ್ ಗೊಬ್ಬದು ಬೈದಾರೆ ಯಾಪನ ಈತ್ತು ಮಲ್ಲ ಟೀಮ್ ಕಟ್ಟುನನ್ನು ಒಂಜಿ ಆ ಟೀಮ್ ಡೇಟ ಗೊತ್ತಾಪುಂಡು ಸರ್ ನಮ್ಮ ಫಸ್ಟ್ ಪಜ್ಜೆ ನಮ್ಮ ಗೆಂದಿಯನ ಇಜ್ಜ ಬಂದು ಅವು ನಮ್ಮ ಕಣ್ಣೆದುರು ತೋಜುಂಡು ಈತು ಮಲ್ಲ ಟೀಮ್ ಮೇಂಟೈನ್ ಮಲ್ಪುನ ಪ್ರೊಡ್ಯೂಸರ್ನ ತಾಕತ್ಗ್ಲಾನು ಒಂಜಿ ಜೈ ಪನ್ಪೆ ಅಂಚನೆ ರಮೇಶ್ ಸರ್ ಅಂಡ್ ನಿತಿನ್ ಸರ್ ಆಲ್ ದಿ ಬೆಸ್ಟ್ ಸರ್. ಥ್ಯಾಂಕ್ ಯು ಸೋ ಮಚ್. ಧರ್ಮ ಚಾವಡಿ ಟೀಸರ್ ನಮ್ಮ ಮಾತಾಯ್ತ ತೀಯ ತೂನಗನೆ ಒಂಜಿ ರೀತಿದ ನಮ್ಮ ಖಾಲಿ ತುಳು ಚಿತ್ರರಂಗದ ಕನ್ನಡ ಚಿತ್ರರಂಗದ ಐದುಲ ಬಿತ್ತ ಚಿತ್ರರಂಗಡು ಆ ನಮ್ಮನೆದ ಒಂಜಿ ಟೀಸರ್ ಮತ್ತು ರಿಲೀಸ್ ಮಲ್ಪರ ಆ ನಮ್ಮನೆದ ಒಂಜಿ ರಿಲೀಸ್ ನೀ ನಮ್ಮ ತೂರ್ನಂಚಿನ ಒಂಜಿ ಸಂದರ್ಭ ನಂಗೆ ಮಾತಾಡೋದಾಗದು ಬರ್ತದೆ ಇತ್ತಿನಿ ಆ ನಿರ್ದೇಶಕರಾಯಿನ ನಮ್ಮ ಕುಕ್ಕು ಅಲ್ಲಿ ಅಂಚನೆ ಮಾತಾ ವೇದಿಕೆ ಇತ್ತಿನ ಹಿರಿಯರ್ನಾಗಿ ಮಾತಾ ಪಾತೇರಿಯರು ಈ ಸಿನಿಮಾ ಪಂಡ ತುಳುನಾಟ್ಟು ನಮ್ಮ ಮಾತಾ ದೈವ ದೇವರನ್ನು ನಮ್ಮನಾಗ್ಲಿ ದೈವವನ್ನು ತುಂಬುದಿದೆ ನಮ್ಮ ದೇವರಿನ ಆರಾಧಿಸುವ ಅಂಚಿನ ವ್ಯಕ್ತಿ ಇಲ್ಲಿ ತುಳುನಾಟುಳ್ಳೇನೆ ಬೇತೆ ಮಾತಾ ಒಬ್ಬೇ ಒಂಜಿ ರಾಜ್ಯಕ್ಕೂ ಪೊಂಡ್ಲ ಅಲ್ಪ ದೇವರಿನ ದುಂಬಾತ ಆರಾಧಿಸಪ್ಪ ಅಂಚಾದ ದೈವದ ಮುಖಾಂತರ ಈ ಧರ್ಮ ಚಾವಡಿನ ಇನಿ ಸ್ಥಾಪನೆ ಮಂತ್ರಂಚಿನ ಆ ನಿತಿನ್ ಕಕ್ಕಾಲಿಗೆ
ನಮ್ಮ ಮಾತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತ ತಾಲೂಕುದಾಗೆಲ್ಲ ಸೇರಿದು ಅವರಿಗೆ ಆಶೀರ್ವಾದ ಮಲ್ತದು ಇನಿ ಈ ಟೀಸರ್ ಇನಿ ಈತ್ ಜನ ಸೇರಿನಾಗ ನಾ ಎಲ್ಲಂಜಿ ಜುಲೈ 11ನೇ ತಾರೀಕು ಏತ್ ಜನ ಸೇರುವುದು ಪಡ್ಪಡ ಒಂಜಿ ಬಗ್ಗೆ ನಮ್ಗೆ ಇತ್ತಿರೇ ಒಂಜಿ ಮನಸ್ಸು ಬಗ್ಗೊಂದುಂಡು ಆಯ್ತು ಒಟ್ಟಿಗೆ ಇತ್ತ ಟೀಸರ್ದ ಎಲ್ಲೇ ಆರು ನಮ್ಮ ವಾಟ್ಸಪ್ ಗ್ರೂಪ್ ಪಾಡ್ದ ಇನ್ನು ಮಾತ ಪಬ್ಲಿಸಿಟಿ ಮಲ್ಪಡೋದು ಮಲ್ಪಡ ಬಗ್ಗೆ ಎಲ್ಲ ಪಾತಿರಿ ನಮ್ಮ ದುಂಬದ ದಿನೊಟ್ಟು ಈ ಒಂಜಿ ಧರ್ಮ ಚಾವಡಿನ ಎಲ್ಲಂಜಿ ಬಲಿಪಾದೆ ದುಂಬದ ದಿನೊಟ್ಟು ಹಾಕ್ಲೇಗಿಲ್ಲ ಒಂಜಿ ತುಳು ಸಿನಿಮಾ ಚಿತ್ರರಂಗಡು ಆಗಲಿ ನಿರ್ದೇಶಕ ಮಲ್ಪಡಂತಿನ ಅವಕಾಶ ಕೊರ್ಪು ನಮ್ಮ ಮಾತ ಸಹಕಾರ ಮಲ್ಪಡು ಇತ್ತಿರಿ ಮುರಣಿ ಮೀರಾ ಚಲನಚಿತ್ರ ಎಂಕ್ಲು ಜಯಂತನಿ ಯಾನ್ ಮಾತ ಆ ಪ್ರೊಡ್ಯೂಸರ್ನ ಮುಖಾಂತರ ಉದ್ಘಾಟನೆ ಮಲ್ತ ಬಾರಿ ಸಂತೋಷ ಆವೊಂದುಂಡು ಒಂಜಿ ಪೊಣ್ಣನು ದುಂಬುದೀದು ತುಳುನಾಟ್ಟು ನಮ್ಮ ಇಜ್ಜೆಲ್ಲ ಮಾತ್ರ ಸಮಾನಾಯಿನಂಚನ ಆ ಸಮಾನಾಯಿನಂಚನ ಮಹಿಳೆಗೆ ಇನ್ನು ಪ್ರಾತಿನಿಧ್ಯ ಕೊರ್ಪುಳವು ನಮ್ಮ ಮಾತ ಹಿಂದೂ ಸಂಸ್ಕೃತಿಯ ಒಂಜಿ ಸಮಾಧಾನ ಐತ ಒಟ್ಟಿಗೆ ಇನ್ನು ದುಂಬುದೀದು ಒಂಜಿ ಚಲನಚಿತ್ರ ಮಂತದ್ದು ಇನ್ನು ಯಶಸ್ವಿ ಪದ ನಡತೊಂದುಂಡು ಎಂಕ್ಲು ಈಡೆಗೆ ಬರ್ಪಡೆ ದುಂಬು ನನೊಂಜಿ ನೆಕ್ ಪೊಗ್ಗಿನಾಗ ಐಟ್ ಪೂರ ಮೀರ ಸಿನಿಮಾ ತೀಯರ ಬತ್ತರಾಗ್ಲಿತ್ತು ಆ ಹಾಲು ಎಂಕ್ಲು ಪೊಗ್ಗಿರನಾಗನೇ ಸಾಧಾರಣ ಮುಕ್ಕಾಲವಾಸಿ ಪುಲ್ಲಾದಿತ್ತು ಅಂಚ ಅದು ಆ ಮೀರ ಸಿನಿಮಾಲ ಖಂಡಿತವಾದಲ ದುಂಬುದ ದಿನೊಟ್ಟು ಯಶಸ್ವಿಯಾದ ಬಲಿಪು ಐತ ಒಟ್ಟಿಗೆ ನಮ್ಮ ಧರ್ಮ ಚಾವಡಿಲ ಯಶಸ್ವಿಯಾದ ಬಲಿತದು ದುಂಬುದ ದಿನೊಟ್ಟು ಏರಾಲ್ಲ ಒಂಜಿ ತುಳು ಚಿತ್ರದ ರಂಗ ಸಿನಿಮಾ ಮಲ್ಪೆರ ದುಂಬು ಬರಪಡಾಗ್ಲಿಗೆ ಈ ಮುಕ್ಕಲ ಒಂಜಿ ಪ್ರೇರಣೆ ತೆಗೆದು ನನ್ನ ದುಂಬುಗು ಇಡೀ ನಮ್ಮುಳಂಚಿನ ಮಾತ ದೈವ ದೇವರನ್ನ ಆಶೀರ್ವಾದ ಮಾತ ಪ್ರೊಡ್ಯೂಸರ್ ಆಗ್ಲಿ ಅಂಚನೆ ಆಕ್ಟ್ ಮಾಡ್ತಾರೆ ಪ್ರತಿ ಆಕ್ಟರ್ ಆಗ್ಲಿ ಇಪ್ಪತ್ತು ಪಡ್ಲೊಂದು ಎಂಕ ಅವಕಾಶ ಕೊರ್ನಂಚಿನ ನಿಗ್ಲೆ ಮಾತರಿಗಳ ಹೊಂದಿಸದೆ ಎನ್ನ ಪಾತ್ರ ಹೊಂದ್ತಾರೆ. ಜೈ ಹಿಂದ್. ಮಂತ್ರಿಗಳ ಸೊಲ್ಮೇಲು ಇನಿ ಧರ್ಮ ಚಾವಡಿದ ಟೀಸರ್ ಬಿಡುಗಡೆ ಆಯ್ತು ನಮ್ಮ ಮಾತ ಕುಸಿಟ್ಟುಳ್ಳ ನಿತಿನ್ ರೈ ಕುಕ್ಕೋಲಿನ ಎರಡನೇ ಪ್ರಯೋಗದ ಆರ್ನ ನಿರ್ದೇಶಕದ ಅಡಿಟ್ ಜಗದೀಶ್ ಅಮೀನ್ನ ಪ್ರಥಮ ಒಂಜಿ ಪ್ರೊಡ್ಯೂಸರ್ ನಿರ್ಮಾಪಕದ ಆ ಒಂಜಿ ದೆಟ್ಟು ಇನಿ ಧರ್ಮ ಚಾವಡಿದ ಇಡೀ ತಂಡದಾಗಲು ನಮ್ಮ ಧರ್ಮದೈವ ಪಿಕ್ಚರ್ನ ಎಂಚ ತೂತು ಐನ ಮೂಲಕ ಬದಲಾವಣೆಯನ್ನು ಕೂಡ ಕನ್ನವಳಿ ಬದಲಾವಣೆದ ಮೂಲಕ ಎಡ್ಡೆಡ್ಡೆ ರೀತಿ ಐನ ಕನವಲಿ ಪನ್ಪಣೆ ಮಾಂತ ಇತ್ತಿನ ಮುಲ್ಪ ಪಾತ್ರ ಲೆಕ್ಕನೆ ಇನಿ ಧರ್ಮ ಚಾವಡಿತ ರಿಲೀಸ್ ಆದ ಬಂದಲೆ ಇನಿ ಎತ್ತ ಪಿಕ್ಚರ್ಲು ಇನಿ ನಮ್ಮ ಕಣ್ಣೆದುರುಡು ಬತ್ತೊಂದುಂಡು ಯಾಕಂದ್ರೆ ಅವ್ರ ಪನ್ನಂಚನೆ ಬದಲಾವಣೆದ ಗಾಲಿಲ ಬೀಜ ಒಂದುಂಡು ಬೆದವೇತೆ ಕತ್ತೆತ್ತ ರೂಪಟ್ಟು ಇನಿ ನಮ್ಮ ಕಾಮಿಡಿಗೆ ಮಳೆ ಪೋದಿಲ್ಲ ಅಂಡ ಕಾಮಿಡಿದ ಒಟ್ಟಿಗೆ ನಮ್ಮ ಒಂದು ಕಥೆ ಆಧಾರಿತವಳ ಪಿಕ್ಚರಿನ ನಮ್ಮ ತೂನಾಗ ನಮ್ಮ ಜೀವನದ ಶೈಲ ಬದಲಾವಣೆ ಆವು ಪನ್ಪುಣ ಒಂದು ದೆಟ್ಟು ಇನಿ ಧರ್ಮ ಚಾವಡಿಲ ಟೀಸರ್ ಬಿಡುಗಡೆ ಆಯ್ತಂಡು ಟೀಸರ್ ಬಿಡುಗಡೆನಾಗ ಕುಡೋರ ಅಂದ್ ಪಂಡದ ಮೂಜಿ ಸರ್ತಿ ನಮ್ಮ ತೀಯ ಅಂಚನೆ ಎಲ್ಲಂಜಿ ಜುಲೈ 11 ತಾರೀಕಿಗೆ ಬರ್ಪಿನಂಚಿನ ಪಿಕ್ಚರ್ನ ಕುಡೋರ ತೂಕ ಪನ್ಪಿನೇನು ನಮ್ಮ ಇಡೀ ನಮ್ಮ ಕುಟುಂಬ ಸಮೇತ ಆತು ನಮ್ಮ ಐನ ಮೂಲಕ ಇಡೀ ಇನ್ಸ್ಟಾಗ್ರಾಮ್ ಅವಾರ್ಡ್ ನಮ್ಮ ವಾಟ್ಸಪ್ ಅವಾರ್ಡ್ ಪ್ರತಿ ಒಂಜಿದೆಟ್ಲ ಪಾರ್ತು ಐನ ತೂಂಡ ಅಪಗ ಆ ಧರ್ಮ ಚಾವಡ್ತ ಆ ತಂಡದಾಗ್ಲು ಎಂಚಿನ ಐ ಕಷ್ಟ ಬರ್ತೀರ ಆ ಕಷ್ಟಗೂ ಒಂಜಿ ಬೆಲೆ ತಿಕ್ಕುಡಂಚಿನ ಕೆಲಸ ಆಪುಂಡು ನಿತಿನ್ ರೈ ಜಗದೀಶ್ ನಿಗ್ಲಿನ ತಂಡದಲ್ಲಿಗೆ ಎಂಗ್ಲ ಏಪಲ್ಲ ನಿಗ್ಲಿನ ಬೆರಿಸಾಯ ತುಳ್ಳ ದಯಪಂಡ ಮುರಣಿ ಮೀರ ಲಜ್ಜುಲಾಲ್ ಉಳ್ಳೇರು ಅರ್ಲ ಆ ಮುರಣಿ ಇತ್ತ ರದನ್ನೆಲ ಇತ್ತ ಎಂಗ್ಲ ಪಣ್ಣ ಬೆಟ್ಟಿಗೆ ಎಂಗ್ಲ ಕಾಲೇಜಿದ ಒಂದು 50 ಜೋಕ್ಲೇನೆ ಎಂಗ್ಲ ಕಡಪುಡ್ತಿತ್ತು ಒಟ್ಟಿಗೆ ಬತ್ತಿತ್ತೇರು ಐನ ತೀಯರ ದಯಪಂಡ ಜೋಕುಲು ಏಪಲ ತುಯಿನ ಬೆಟ್ಟಿಗೆ ಆಗ್ಲ ಬುಕ್ಕೊಂಜಿ ಆಗ್ಲ ಇನ್ಸ್ಟಾಗ್ರಾಮ್ ಮೂಲಕ ಪೋಯಿನ ಬೆಟ್ಟಿಗೆ ಆ ಪಿಕ್ಚರ್ದ ಇಡೀ ತಂಡ ಇಡೀ ಕುಟುಂಬನೇ ಆ ಜೋಕ್ಲೆನ ಕುಟುಂಬನೇ ಬರ್ಪೇರು ಅಂಚದ ಎಂಕ್ಲನ ಸಹಕಾರ ನಿಗ್ಲನ ಏಪಲ ಇಪ್ಪುಂಡು ದಯಪಂಡ ಎಂಕ್ಲ ಖುಷಿಯ ಒಂದುಂಡು ಎನ್ನ ಮೆಗಿಯನ ನಿರ್ಮಾಪಕ್ಕೆ ಮೆಗಿ ಈರಾತ್ 27 ನಂಚಿನ ಈ ಒಂಜಿ ಪಿಕ್ಚರ್ ಆ ಮಾಲಿಂಗೇಶ್ವರ ಪುತ್ತೂರು ಮಾಲಿಂಗೇಶ್ವರನ ಕ್ರಿಪೇಟ್ ಎಡ್ಡೆ ಯಶಸ್ವಿ ಆತ್ ನಡಪಾಡು ಅವು 50-100 ದಿನ ಆತ್ ಸತ ಬೇಡಿ ಆತ್ ಎಡ್ಡೆ ರೀತಿ ಆವಡ್ ಪನ್ಪಡೇನು ಮಾಂತ ಧರ್ಮ ದೈವದ ಶಕ್ತಿಗಳ ಏನು ಕೇಳಂತೂ ಅವಕಾಶಕ್ಕಾಗಿ ವಂದನೆ. ನಮ್ಮ ಮಾತ ಶಾಲೆಗೆ ಹೋನಾಗ ಮಾಸ್ಟರ್ಗೆ ಒಂಜಿ ಪ್ರೆಸ್ಸಿ ರೈಟಿಂಗ್ ಪೂರೊಂದಿತ್ತೆ ಗೊತ್ತುಂಡದೆ ಈಗಲೇ ಇಡೀ ಒಂಜಿ ಪಾಠವನ್ನು ಒಂಜಿ 5 ವಾಕ್ಯೋಡು ಬರೆಯುಡು ಅಂಚನೆ ಬಹುಶಃ ಧರ್ಮ ಚಾವಡಿನ ದಾದ ಉಂಡು ಪನ್ಪಣೆನು ಆ ಒಂಜಿ ನಿಮಿಷದ ಟೀಸರ್ ನಂಗೆ ತೋಜಾದ ಕೊಡ್ತಂಡ ಬಾರಿ ರಿಚ್ನೆಸ್ ಬೈದ್ರೆ ನನಗೆ ಸಂತೋಷವಾದ ಪಂಡ ಒಂಜಿ ಟೀಸರ್ ಬಿಡುಗಡೆಗೆ ಫುಲ್ ಹೌಸ್ ಆದ ಜನ ಸೇರುಣೆ ಮಲ್ಲ ವಿಶೇಷ ಮತ್ತೆ ವಿಜಯನ ಅಂಚಿನ ಜನಕ್ಕುಲ್ಲ ಬೆಂಬಲ ಉಂಡು ಪನ್ಪಣೆ ನಿಖಿಲ್ ಪೂರ ತೋಜಾದ ನಮ್ಮ ಮೀರಾದ ಪ್ರೊಡ್ಯೂಸರ್ ಒಳ್ಳೇದು ಆರು ಪ್ರೀಮಿಯರ್ ಶೋಡ್ ಒಂಜಿ ಕೋಟಿ ಮಲ್ದೇರು
ಅದೇ ಅಪಗಡ ನಮ್ಮ ಧರ್ಮ ಚಾವಡಿ ಒಂಜಿ 2 ಕೋಟಿ ಮಲ್ಪೊಡಿ ಅದೇ ಐತ ಒಂಜಿ ಉಮ್ಮೆದಡು ಅವು ನಿಖಿಲ್ ಮಲ್ತು ಕೊರಡು ಬಣ್ಣದು ಏನು ಪನ್ಪಿನಿ ಒಕ್ಕೊಂದು ಬಂಡ ಎಂಕಲ್ ಒಂಜಿ ಫ್ಯಾಮಿಲಿದ ಜವನೆ ನಿತಿನ್ ತುರುತ ಒಂಜಿ ಪ್ರಯತ್ನ ಹೇಗೆ ಎಂದುದೆ ಧರ್ಮದೈವೋಡು ಅಂಚೆ ಅದು ಮಾತೆರ್ಲ ಇತ್ತ ಫ್ಯಾಮಿಲಿ ಆತೇರು ಮಾತೆರ್ಲ ತುಳು ಚಿತ್ರರಂಗನೇ ಆನ ಫ್ಯಾಮಿಲಿ ಆತೇನು ಅಂಚೆ ಅದು ನಿಕ್ಲ ಮಾತೆರ್ಲ ಗೆಂದವಡು ನಮಗೆ ಈ ರಮೇಶ್ ಕುಕ್ಕೋಳಿಲ ಸಿನಿಮಾರಂಗೋಡು ಒಂಜಿ ಗಟ್ಟಿದ ಜಾಗೆ ಪತೊಂದೆ ತೊಂದೆ ಅವು ಅವು ನರಳ ಒಂದು ವಿಸ್ತಾರ ಆವಡೊಂದು ಪನ್ಪಿನಿ ನಾನು ಅಂಚೆ ಅದು ಮಾತಾಡಿದ ಬೆಂಬಲ ಚಿತ್ರರಂಗದಲ್ಲಿ ಕೊರಲೆ ಇಡೀ ಬಹುಶಃ ವಿಜಯನ್ನೇ ಕೊಡಿ ಅಲಬೈಲ್ ಬೊಕ್ಕ ನಮ್ಮ ದೇವದಾಸ್ ಕಾಪಿಕಾಡ ಮಕ್ಕಳು ಮಾತ ಜೊತೆ ಇಟ್ಟಿನ ರಂಗಭೂಮಿ ಪೂರ ಅಕಲ ಒಟ್ಟಿಗೆ ಉಣ್ಣುದೇ ಲೆಕ್ಕ ಅಂಚಿದ ಸಂಪರ್ಕ ಅಲ್ಲದಿ ಒಂದೇದು ಆ ನಮ್ಮ ಸಜ್ಜನಿಗೆಲ್ಲ ಉಂಡು ಇಡೀ ಟೀಮು ತುಲೆ ಭಾರಿ ಬಂಗದ್ ಬಿಡುದು ಕೆಲಸ ಮಾಡಿದ್ರು ಅಂಚ ಧರ್ಮದೈವಲಾಗ ಎಂದುದಂಡು ಐತೆ ಪಿರಾವಡೆ ಏಪಲಾಗ ನಿದ್ರೆಲ್ಲ ಇನ್ನೇ ಬಾದ್ರನ್ನ ತೋಜುಂಡು ಅಂಚ ಅದು ಅಕ್ಲಿ ಮಾತಾಡಕ್ಲ ದೇವರ ಎಡೆ ಮಲ್ಪಡು ಈ ಒಂಜಿ ಪಿಕ್ಚರ್ ಭಾರಿ ರಿಚ್ನೆಸ್ ಬೈದ್ರೆ ಬಂಡೇನೆ ಕಡು ಅಂಚನೆ ಮಾತನಾಳ ಒಂಜಿ ಆ ಮೌನದ ಒಂಜಿ ನೋಡ್ತದೆ ಎಕ್ಸ್ಪ್ರೆಷನ್ ಭಾರಿ ಪೊರ್ಲು ಬೈದ್ರೆ ಒಂಜಿ ನೆತ್ತ ಲೆಕ್ಕ ತೋಜ್ಜಿ ಅಭಿನಯದ ಲೆಕ್ಕ ತೋಜ್ಜಿ ಆ ನಮ್ಮನೆದ ಒರಿಜಿನಾಲಿಟಿ ಐಟ್ ಬೈದ್ರು ಇಡೀ ಪಿಕ್ಚರ್ ತೊಂಡು ಅಂಚೊಪ್ಪು ಅಂಚೆ ಅದು ನಮ್ಮ ಮಾತೆಲ್ಲ ಕಾತೊಂದುಲ್ಲ ಆ ಪಿಕ್ಚರ್ ಬರಡು ಮಾತೆಲ್ಲ ಗೆಂದದ್ದು ಕೊರ್ಲೆ ಬಂಡದು ಕೇಳೋದು ತುಳುನಾಡು ಸಿರಿನಾಡು ಐಸಿರದ ಕಲೆನಾಡು ಕಾರ್ಮಿಕದ ಕಲೆ ಎತ್ತಿ ಈ ನಮ್ಮ ತುಳುನಾಡು ಮಣ್ಣೋದ ಕಂಪೋದ ಈ ನಮ್ಮ ತುಳುನಾಡು ನಾಗನಡತ ಸರ್ಪಜಡತ ಪಂಚವರ್ಣದ ಪುಂಚದ ಮಣ್ಣಿಗೆ ಅಂಚಿತ್ತಿನ ಪಂಚವರ್ಣದ ಪುಂಚದ ಮಣ್ಣು ಪುಟ್ಟಿಂಚಿತ್ತು ಪ್ರತಿಯೊಂದು ತುಳುವಲ್ಲ ಪುಣ್ಯವಂತರಿಗೆ ಸುತ್ತೊರಡೆ ಉಂಟು ಧರ್ಮ ಚಾವಡಿ ಬಂದು ಚಾವಡಿಗೆ ಹೋದ ದೀಪದಿವನ್ನ ಕ್ಲಿಯರ್ಲಿ ಇಚ್ಚಾರು ಚಾವಡಿ ಹೋದ ಅಡ್ಡವರನ್ನ ಕ್ಲಿಯರ್ಲಿ ಇಚ್ಚಾರು ಟೈಟಲ್ ಒಂದು ಎನರ್ಜಿ ಉಂಟು ಪಿಕ್ಚರ್ ಗ್ಯಾರಂಟಿ ತುಳುನಾಡು ಪುರೊಂದು ಸೌಂಡ್ ಮಾಡ್ಬಿಟ್ಟು ಡೌಟೇಜ್ ಬರೋದಿಲ್ಲ ಮಾತಿರಲ್ಲ ಬಲಮಂತಿನ ಪ್ರತಿಯೊಂದು ಟೆಕ್ನಿಷಿಯನ್ ಪ್ರತಿಯೊಂದು ಭಂಗ ಹೋಯ್ತು ಪ್ರತಿಯೊಂದು ಫ್ರೇಮ್ ಎಲ್ಲ ತೋಜುಂಡು ಇಲ್ಲಿ ಇನ್ನಕ್ಕೆ ಅನರ್ಗಲ್ ಹಿಡಿದು ನಾನು ಒಲಿತಕೊಂಡು ನಾನು 30 ಆಲ್ಬಮ್ ಅಂತ ಹೋಗ್ತೆ ಆ ಆಲ್ಬಮ್ ಹಿಟ್ ಆಲ್ಬಮ್ ಅನ್ನ ಮಲೆನಾಡು ಅರುಣನ್ನೇ ಅವೇ ಅರುಣನ್ನೇ ಕಡಿಯೋತಿ ಸೊ ಮಸ್ತ್ ಖುಷಿ ಉಂಟು ಟೆಕ್ನಿಷಿಯನ್ ಟೀಮ್ ಡೈರೆಕ್ಷನ್ ಟೀಮ್ ಆವಡು ಮಿಥುನನ್ನ ಭಂಗ ಆವಡು ಮಸ್ತ್ ಭಂಗ ಹೋಗಿರ್ಲಿಲ್ಲ ಸೊ ಮಾತಿರ್ಲ ತೋಳೆ ಪಿಕ್ಚರ್ ಬಂದ್ಕೊಂಡ ಬರೀ 200 ರೂಪಾಯಿ ಕೊಡ್ತು ನಮಕ್ಕೂ ತೂಪನ ಮಸ್ತ್ ಸುಲಭ ಆಡೋರು ಟೆಕ್ನಿಷಿಯನ್ ಆದ್ದು ಐನೊಂಜಿ ಕಂತಿದ್ದು ಆಡಿಯನ್ಸ್ಗೂ ಆತ ಬರ್ತು ಎಂಟರ್ಟೈನ್ಮೆಂಟ್ ಸ್ಕ್ರೀನ್ ಎಂತಾವಡು ಬಂಡೊಂಜಿ ಭಂಗ ಉಂಡತೆ ಐತಾತು ಮಲ್ಲ ಭಂಗವನಂಜಿ ಪ್ರತಿಯೊಂದು ತುಳು ಸಿನಿಮಾ ತೋದು ತುಳು ಭಾಷೆದ ತುಳು ಪಿಕ್ಚರ್ ಗೆಂದಾವಡು ಹೊಂದಿಕೊಂಡಿಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಮಾತರಿಗಳ ನಮಸ್ಕಾರ ಒಂದು ತುಳು ಪಿಕ್ಚರ್ ನಿಜವಾದ ಪಂಡ ದೆಪ್ಪುನ ಪಂಡ ಒಂಜಿ ಮಾರಿ ಮಲ್ಲ ಸಾಹಸ ಮಾತೆರೆಗಳ ದೆಪ್ಪರೆ ಸಾಧ್ಯ ಐಟ್ಲ ಅವೇನೊಂಜಿ ಸಕ್ಸಸ್ ಮಲ್ಪನ ಮಂಡಲಂಜೆ ಅವು ಒಂಜಿ ವಿಶೇಷ ಒಂಜಿ ಶಕ್ತಿಯೇ ಬನೋಡು ಐಟಿತ್ತೆ ನಡುಬೈಲ್ ಕುಟುಂಬಲ ಕುಕ್ಕವಳ್ಳಿ ಕುಟುಂಬಲ ಭಾರಿ ಧರ್ಮ ಚಾವಡಿ ಸಿನಿಮಾಡು ಎಡ್ಡೆ ಕೆಲಸ ಮಲ್ತದೆ ಅಕ್ಕಲಿಗೆ ದೈವದೇವರನ ಆಶೀರ್ವಾದ ಇರ್ತದೆ ಇಡೀ ತಂಡಗಳ ಒಂಜಿ ಸಕ್ಸಸ್ ತಿಕ್ಕೋಡು ಬಂದು ನಾನು ರೆಡ್ಡ ಪಾತ್ರ ಮುಗಿಪು ಮಾತರೆಗಳ ನಮಸ್ಕಾರ ಈ ಧರ್ಮದೈವ ಪಂಡ ಸಿನಿಮಾ ಬಣ್ಣಗ ಪ್ರತಿಯೊಂದು ಸಿನಿಮಾ ಬಣ್ಣಗಲ ಮತ್ತು 100 ಡೇಸ್ ಪೋಪುಂಡು ಅಂಚ ಆಪುಂಡು ಇಂಚ ಆಪುಂಡು ಪಾತೆರ್ವೇರು ಅಣ್ಣ ಧರ್ಮದೈವ ಸಿನಿಮಾ ತೂಯಿನ ಒಂಜಿ ವ್ಯಕ್ತಿ ಬತ್ತದು ನನ್ನೊಂಜಿ ಸಿನಿಮಾ ನಮ್ಮ ಮಲ್ಪಗ ಪಂಡದು ಒಂಜಿ ಪಾತ್ರ ಕೊರಿಯರು ಸುಮಾರು ಜನ ಬಂತರು ಅಂಚ ಮಲ್ಪ ಇಂಚ ಮಲ್ಪಗ ಅಂತ ಏನಿದ್ದಿತ್ತು ಒಂಜಿ ಕತೆ ರೆಡಿ ಆಂಡು ಕತೆ ರೆಡಿ ಆದನಾಗ ಏರ್ ಮಲ್ಪುಣ ಅಂತನಾಗ ಅನಿಂಚ ಬಂದಿತ್ತರ ಅದಕ್ಕೆ ಏನು ಆಡ ಮಂಡ ಆಡ ಪಾತೆರಿಯ ಖಂಡಿತ ಮಲ್ಪಗ ಪಂಡದು ಈ ಸಿನಿಮಾ ಶುರು ಆಂಡು ಆ್ಯಕ್ಚುಲಿ ಈ ಸಿನಿಮಾ ಶುರು ಆಯ್ಬೇಕ ಕಲಾವಿದರ ಆಯ್ಕೆ ಅವು ಭಾರಿ ಕಷ್ಟಪಟ್ಟು ಆಡಿಷನ್ ಮಲ್ಪಕ ಅಂಚೆ ಮಾತಾಂಡು ನೀತಿ ಒಂಜೆ ಪಾತ್ರ ಬಂದಿರು ಆಡಿಷನ್ ದಾಳ ಬಿಡ್ಚಿ ಎನ್ನ ಬಂದಿಡು ಒಂಜಿ ಕ್ಯಾರೆಕ್ಟರ್ಗೆ ಒರಿ ಉಳ್ಳಿರ್ತಾರೆಟ್ಟು ಆರೇನು ಅಕ್ಲೇನು ಪಾಡ್ದು ಮಲ್ಪಕ ಬಂದದು ಅಂಚನೆ ಒಂದು 20% ನಿತಿನ್ ಪನ್ಲೆಕ್ಕಡೆ 20% ಜನ ದುಂಬದ ಕಲಾವಿದ ಒಂದು 80% ಜನ ಪೂರ ಹೊಸ ಬೇರು ಇನ್ಕ್ಲೂಡ್ ಏನನ್ನು ಸೇರಿಸೋದಿಲ್ಲ ಪೂರ ಹೊಸ ಆರ್ಟಿಸ್ಟ್ನಾಗ ಮಲ್ತ ಭಾರಿ ಪೊರ್ಲು ಬೈದನು ಎನ್ನುವ ನಿಕ್ಲೆಗೆ ಎಂಚ ಆತಂದು ಗೊತ್ತಿಜಿ ಮಾತಾಡೋದಕ್ಕೆ ಸಪೋರ್ಟ್ ಮಾಡ್ಪ್ಲೇ ಮಾಡೋದಕ್ಕೆ ಏನೋ ಧನ್ಯವಾದ ತಿದ್ದಿ ಬಂಡೇರು ಒಂಜಿ ಪಿಕ್ಚರ್ ಎಂಚೊಂಡು ಪೂರ ತೋಜಾಯನ್ 100% 10 ಕ್ಯಾರೆಕ್ಟರ್ ಮಾತ್ರ ನೆಟ್ಟು ಬೈದಿನಿ ನಾನು 27 ಕ್ಯಾರೆಕ್ಟರ್ಲು ಐಟ್ ನಾನು ಆಡಿಷನ್ ಮಲ್ಪುಜಿ ಬಂದೆ ಒಂಜಿ ಕ್ಯಾರೆಕ್ಟರ್ಗೆ ಮಾತ್ರ ಮಸ್ತ್ ಸರ್ಚ್ ಮಲ್ದೆ ಬಂದ್ರೆ ರಜಾಕ್ ಬಾಯ್ಲ ಎಲ್ಲ ಊರು ಇಡೀ ನಾಡ್ದ ಆ ಕ್ಯಾರೆಕ್ಟರ್ಗೆ ಫೈನಲಿ ಎಂಕ ಆ ಕ್ಯಾರೆಕ್ಟರ್ ಸಿಕ್ಕ ಹಿಡ್ದ
ಏನು ಮಸ್ತ್ ಸ್ಯಾಟಿಸ್ಫೈ ದಯಪಂಡ ಆ ಕ್ಯಾರೆಕ್ಟರ್ ನಿಗ್ಲು ಮೂವಿಡೇ ತೂಲೆ ದಯಪಂಡ ಮಸ್ತ್ ಸ್ಪೆಷಲ್ ಅದು ಪ್ರೆಸೆಂಟ್ ಮಾಡ್ತದ ಒಂದು ಕ್ಯಾರೆಕ್ಟರ್ನ ಕುಡೊಂಜಿ ಬಂದ್ಬಿಡದ ಬಂಡ ಯಾನವೇ ಬಂದು ನಿಗ್ಲೇಡ ನೆಟ್ 1% ಮಾತ್ರ ಅಲ್ಲ ಏನು ಮಸ್ತ್ ರಿವೀಲ್ ಮಲ್ಪಂದ ಟೀಸರ್ ರಿವೀಲ್ ಮಲ್ಪಂದ ಮಸ್ತ್ ಕತೆತ್ತ ಟ್ವಿಸ್ಟ್ ಇಲ್ಲ ಅಂಚಾದ ಇಂದು ಈತೆಡು ಉಂಡು ಟ್ರೇಲರ್ ನೆಡ್ದು ಚೂರು ಜಾಸ್ತಿ ಕೊರ್ಪ ಬಟ್ ಮೂವಿಡ್ ಕಂಪ್ಲೀಟ್ ತೂಲೆ ದಯಪಂಡ ನಿಗ್ಲೆ ಒಂಜಿ ಹೊಸ ಲೋಕಗೆ ಕೊಂಡೊಪ್ಪುಂಡು ಇಂದೇನು ಫಸ್ಟ್ ಆಫ್ ಆಲ್ ಇದು ಒಂಜಿ ಟೀಮು ಮಸ್ತ್ ಎಂಕ್ ಖುಷಿ ಕೊನ್ನ ದಯಪಂಡ ಫಸ್ಟ್ 2-3 ಜನ ಟೇಬಲ್ ನೊಲಿಯಲ್ದ ಇಲ್ಲಲು ಯಾನ್ ಫಸ್ಟ್ ಕತೆ ಯಾನ್ ದಯನ್ನೆ ರಮೇಶ್ ಎದ್ದಿ ಪತ್ತು ಸ್ಕ್ರಿಪ್ಟ್ ದ ಎಂಕ್ಲ ರವಿಡ ಪಾತ್ರ ಇಂಚಿನ ಮಲ್ಪಗ ಬಣ್ಣ 3 ಜನ ಎಂಕ್ಲ ತೋಟದ ಇಲ್ಲಲು ಕುಲ್ಲದು ಇಂಚೆ ಕತೆ ಮಲ್ಪಗ ಇಂಚೆ ಕತೆ ಮಲ್ಪಗ ಇನ್ನಿ ತೂನಾಗ ಈ ಬ್ಲೂ ಶರ್ಟ್ ತುಲೆ ಈತ್ ಜನ ಒಳ್ಳೆ ಏರ್ಲ ಆಡಿಷನ್ ಅದು ಬತ್ತನಾಗ್ಲತ್ತು ಏನೆಲ್ಲತ್ತು ನಮ್ಮ ಆಗ್ಲಿ ಬಂದ್ಬಿಡು ಒಂಜಿ ಫೀಲ್ಡ್ ಮಾತ್ರೆಗಳು ಒಂಜಿ ಕ್ಯಾರೆಕ್ಟರ್ ಕೊಡ್ತು ಬಟ್ 100% ಮಲ್ಪೆ ಒರಿಲ ಇರ ನಿಗ್ಲಿಗೆ ಡಮ್ಮಿ ಕ್ಯಾರೆಕ್ಟರ್ ಇಂದ ಆಪುಜಿ ಇಂದು ಏನು ಕಾನ್ಫಿಡೆನ್ಸ್ ಇರ್ಬೋದು ದಯಮಾಡ ಒರಿ ಪೊಸಬ್ಬೆಲ್ಲ ನಿಗ್ಲೆನ್ ಥಿಯೇಟರ್ ಕುಲ್ಲಪ್ಪೇನೆ ಓಕೆ ಫಸ್ಟ್ ಥ್ಯಾಂಕ್ಸ್ ಅನ್ನ ಟೀಮ್ಗು ಮಾತೆರೆಗ್ಲ ಓಕೆ ಬತ್ತ ನಂಜಿನ ಹಿರಿಯಗ್ಲೆಗ್ ಯಾನ್ ನಿಜವಾದ ಹಿರಿಯಗ್ಲೆ ಮಸ್ತ್ ಪ್ರಕಾಶ್ ಅನ್ನಾಗ ನಿಜವಾದ ಜ್ವರ ಯಾನ್ ಕಡೆ ಫೋನ್ ಹೋಗ್ಬಿಡಾಗ ಎಂಕ್ಲ ಫೋನ್ ಹೋಗ್ಬಿಡಾಗ ಪ್ರಕಾಶ್ ಅನ್ನಾಗ ಜ್ವರ ಬಟ್ ನಮ್ಮ ಕಾರ್ಯಕ್ರಮ ಒಂಜಿ ಬತ್ತ ಮಸ್ತ್ ಥ್ಯಾಂಕ್ ಯು ಪ್ರಕಾಶ್ ಅನ್ನ ಅಂಚ ಮಾತೆರೆಗ್ಲ ಬತ್ತಿನ ಅಂಚಿನ ಮಾತ ಗೆಸ್ಟ್ನಾಗ್ಲೆಗ್ ಅವಾರ್ಡು ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಬರ್ಪ ಜುಲೈ 21 ಥ್ಯಾಂಕ್ ಯು